ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚೂರು ಮಾತಲ್ಲ ಏನಂದರೆ ಫಸ್ಟ್ ಟೈಮು ಅಂಬಾರಿ ಉತ್ಸವದ പോകുന്നില്ല ಪಂಡ KSRTC ಅದೇ ಬಸ್ ಪಂಡ ಈ ರೀತಿ ಉಂಟು, ಲಕ್ಸುರಿ ಆದುಂಡು. ಸೊ ಇನಿ ಮಸ್ತ್ ಸೀಟ್ ಪೂರ ಫ್ರೀ ಉಂಟು, ಪಂಡ ಖಾಲಿ ಉಂಟು. ಸೊ ದಟ್ ಒಂದು ಸರ್ತಿ ಪೋಯಿನ್ ಪಂಡದು ಪ್ಲ್ಯಾನ್ ಮಂತೆ ಪಂಡ ಮಂಗಳೂರ್ದು ಬೆಂಗಳೂರಿಗೆ ಹೋಗ್ಬಿಡೋದು. ಅಂಬಾರಿ ಉತ್ಸವ ಮಸ್ತ್ ದಿನ ಅಂದು ಈ ಬಸ್ ಪೋವಂದೆ. ಸೊ ಇಣಿತ್ತೊಂದು ಜರ್ನಿ ಇಂಚೊಂದು ತೋಪೇನೆ. ತುಳೆ ಮಸ್ತ್ ದಿನದಕ್ಕೆ ಏನ ಈ ಒಂಜಿ ಬಸ್ ಒಂಜಿ ಟ್ರಾವೆಲ್ ಮಲ್ಪಡ ನಮ್ದು ಪ್ಲ್ಯಾನ್ ಮಂತೊಂದುತ್ತೆ. ಬಟ್ ಚಾನ್ಸ್ ತೆಗೆದ್ಜಿ. ಸೊ ಇನಿ ಒಂಜಿ ಚಾನ್ಸ್ ತೆಗೆದಲು ಪಂಡ ಸೀಟ್ ಎಲ್ಲ ತಿಕ್ಕಂಡು ತುಕ ಇನಿತ ಆ ಒಂಜಿ ಬಸ್ ತೊಳೆದ ಜರ್ನಿ ಎಂಚೊಂಡು ದಾನೆ ದಾಯ್ತ ಸಂಗತಿ ಪಂಡದು ಬಳತ್ತ ಕಾರ್ ಹಿಡ್ದು ಉಳೈ ಪೋಂದುಲ್ಲ. ಸೀಟ್ ನಂಬರ್ 21 ಇದುಲೆ ಬಸ್ಟ್ ಪೊಲೊಂದೇನೆ. ತಲೆ ಒಂಜಿ ಎಲ್ಲಿ ಒಂಜಿ ಲಗೇಜ್ ಬಾಕ್ಸ್ ಉಂಡು, ಬೊಕ್ಕ ರೆಡ್ ಎ ಸಿ ಉಂಡು. ತಲೆ ಮೂಲೊಂಜಿ ಬೊಕ್ಕ ಲೈಟ್ ಉಂಡು. ತಲೆ ಈ ರೀತಿ ರೆಡ್ ಲೈಟ್ ಉಂಡು. ನೆಕ್ಸ್ಟ್ ಪಂಡ ಕುಲ್ಯರೊಂಜಿ ಸೀಟ್ ಉಂಡು, ಬೊಕ್ಕೊಂಜಿ USB ಬೊಕ್ಕೊಂಜಿ ದಾಯ್ದ ಪಂಡ ಇತ್ತೊಂಜಿ ಐಫೋನ್ದ ಪೂರ ಈ ಟೈಪ್ದ ಸಿ ಟೈಪ್ ಕೇಬಲ್ ಉಂಡತ. ಐಕ್ ದೀರ ಆಪ್ಷನ್ ಎಂಚಿದೆ ಚಾರ್ಜ್ ದೀರ. ಸಿಕ್ಕಾಪಟ್ಟೆ ಲಕ್ಸುರಿ ಆದುಂಟು ಈ ಬಸ್ಸು. ಎಮರ್ಜೆನ್ಸಿ ಡೋರ್ಲುಂಡು. ಪಂಡ ಜೆತ್ತೊಂದುಲ ಪೋಳಿ ಕುಳೊಂದುಲ ಪೋಳಿ. ಸೊ ಆತೊಂಜಿ ವ್ಯವಸ್ಥೆ ಉಂಡು. ಸೊ ಲಕ್ಸುರಿ ಆದುಂಡು ಈ ಒಂಜಿ ಬಸ್ಸು. ಸೊ ಎಂಚು ಪುಂಡುಕ ಈ ಒಂಜಿ ಜರ್ನಿ ಇಂತ. ಓಕೆನಾ, ಬೈ.